ತೊಕ್ಕೋಟು ಒಳಪೇಟೆಡ್ಲ ಅಂಗಡಿಯರ್ದು ಬೊಕ್ಕ ಸ್ವಯಂ ಪ್ರೇರಿತ ಬಂದ್ಗೆ ಸಂಘಟನೆ ದಕ್ಕಲು ಒಟ್ಟು ಸೇರೊಂದು ಅಂಗಡಿ ದಕ್ಕಲ್ಡ ವಿನಂತಿ ಮಲ್ತೊಂಡೇರು. ಉಳ್ಳಾಲ ಪರಿಸರ ನಿಯಂತ್ರಣ ಮೀರಿದ್ದು ಪರಡೊಂದುಪ್ಪನ ಕೊರೋನಾ ನಿಯಂತ್ರಣ ಕನ ಓಡಾಡ ಸ್ವಯಂ ಪ್ರೇರಿತ ಬಂದೇ ಸದ್ಯದ ಮಟ್ಟಿಗೆ ಮಲ್ಲ ಮರ್ದೆ ಉಳ್ಳಾಲ ನಗರಸಭಾ ವ್ಯಾಪ್ತಿದ ಉಳ್ಳಾಲ ಪೇಂಟೆಡ್ ಈತನೆಗೆ ಸ್ವಯಂ ಪ್ರೇರಿತ ಬಂದ್ಗೆ ನಿರ್ಧಾರ ಮಂತದ್ದು ಮಧ್ಯಾಹ್ನ 12 ಗಂಟೆಡ್ದು ಬೊಕ್ಕ ಮಾತಾ ಅಂಗಡಿದಕ್ಕಳು ಬಲ್ದು ಮಂತೊಂದುಲ್ಲೇರು. ಒಳಪೇಟೆಡ್ಲ ಅಂಚಿನನೆ ನಿರ್ಧಾರಕ್ಕೆ ಬತ್ತಿನ ಸ್ಥಳೀಯ ಸಂಘಟನೆದಕ್ಕಳು ಮಾತೆರ್ಲ ಒಟ್ಟು ಸೇರೊಂದು ಅಂಗಾರೆಡ್ದು ಬೊಕ್ಕ ಮಧ್ಯಾಹ್ನ 1 ಗಂಟೆಡ್ದು ಅಂಗಡಿದಕ್ಕಳು ಬಂದ್ ಮಂತದ್ದು ಸಹಕಾರ ಕೊರಡು ಪಂಡದು ಅಂಗಡಿಗೆ ಪೋದು ರಿಕ್ಷಾ ಪಾರ್ಕ್ಗೆ ಪೋದು ಮಾತಾಡಲ ವಿನಂತಿ ಮಲ್ತೊಂಡೇರು. ತಂಕಲ ಪರಿಸರಡ್ಲ ಕೊರೋನಾ ನಿಯಂತ್ರಣಕ್ಕೆ ಪೊಣೆ ಹೊಂದಿಲ್ಲ ಅಂಚಾದು ಪರಿಸರದ ಮಾತಾ ಸಂಘಟನೆದಕ್ಕಲು ಪ್ರಮುಖರು ಒಟ್ಟು ಸೇರೊಂದು 7 ತಾರೀಕು ಅಂಗಾರೆಡ್ದು 25 ತಾರೀಕು ಶನಿವಾರ ಮುಟ್ಟ ಮಧ್ಯಾಹ್ನದ ಬೊಕ್ಕ ಮಾತಾ ಅಂಗಡಿಲೇನು ಬಂದ್ ಮನ್ಪಲೆಕ್ಕ ಕೇಳೊಂದಿಲ್ಲ. ಹೆಚ್ಚಿನಕಲು ಈತನೆಂಗೆ ತಂಕಲ್ನ ಈ ನಿರ್ಧಾರಕ್ಕೆ ಒಪ್ಪಿಗೆಲ್ಲ ಸೂಚಿಸಾದೇರು. ಜನಕುಲ್ಲ ಅನಗತ್ಯ ಪಿದಾಯಿ ಬರಂದೆ ಕೊರೋನಾ ನಿಯಂತ್ರಣಕ್ಕೆ ಸಹಕಾರ ಕೊರಡು ಪಡೆದು ಉಳ್ಳಾಲ ನಗರಸಭೆದ ಮಾಜಿ ಸದಸ್ಯರು ಮಾಜಿ ವಿರೋಧ ಪಕ್ಷ ನಾಯಕರು ಶ್ರೀ ಭಗವಂತ ದಾಸ್ ತೆರಿಪಾಯರು. ಮಾತಾ ನಾಗರಿಕರ ವಿಜ್ಞಾಪನೆ ದಾಣೆ ಪಂಡ ಇಡೀ ಜಗತ್ತಿಗೆ ಕೊರೋನಾ ಪಂಪುನ ಮಹಾಮಾರಿ ಇಡೀ ಜಗತ್ತಿಗೆ ಹರಡದನು ಅವೆರ್ದಾದ ಇನಿ ವಾ ಜಾಗೆಗೆ ಪೋಂಡಲ್ಲ ಜ್ವರ ತೆಮ್ಮ ಮಾತ ಇತ್ತಿನೆಡ್ದಾದ ಜನಕ್ಲೆಗೆ ಭಾರಿ ತೊಂದರೆ ಆವೊಂದುಂಡು. ಅಂಚಾದುಪ್ಪುನಾಗ ಇನಿ ತೊಕ್ಕೊಟ್ಟುದ ಒಲಪೇಟೆ ಬೊಕ್ಕ ಹೊರಪೇಟೆ ಹೈವೇ ಬೊಕ್ಕ ಒಲಪೇಟೆ ಈ 2 ಜಂಕ್ಷನ್ಲ ಸ್ವ ಇಚ್ಚೆಡು ಊರ್ದ ಸಂಘ ಸಂಸ್ಥೆದಕ್ಕಲು ಬೊಕ್ಕ ಊರ್ದಕ್ಕಲು ಮಾತೆರ್ಲ ಸೇರ್ದು ಎಂಕಲೆ ಮಧ್ಯಾಹ್ನ 1 ಗಂಟೆದು ಬಂದು ಕ್ಲೋಸ್ 1 ಗಂಟೆಗೆ ಬಂದು ಮಲ್ತದ್ದು 25 ತಾರೀಕು ದಾನಿ ಮುಟ್ಟಲ ಬಂದು ಮಲ್ಪೋಡು ಪನ್ಪುನಂಚಿನ ನಿರ್ಧಾರನು ಮಾತ ಊರ್ದ ಸಂಘ ಸಂಸ್ಥೆ ಬೊಕ್ಕ ಊರ್ದಕ್ಕಲು ಬೊಕ್ಕ ಹೊರದಕ್ಕೆರ್ಲ ಎಂಕಲೊಟ್ಟಿಗೆ ಸೇರೊಂದು ನೆಕ್ಕು ಜನ ಬೆಂಬಲ ಕೊಡ್ತೇರು ಮಾತೆರ್ಲ ಅಂಚಾದುಪ್ಪುನಾಗ ಎಂಕಲು ಈ ಒಂಜಿ ವ್ಯವಸ್ಥೆ ನಮ್ಮ ಕೊರೋನಾದ ಪನ್ಪುನ ಮಾರಿನ ಗಿಡಪ್ಪೆರೆಗೋಸ್ಕರ ಈ ವ್ಯವಸ್ಥೆನ ಮಲ್ದ ಅವು ತಪ್ಪು ಅದನ್ನ ಸರಿಯಿಂದ ಪನ್ಪುನ ಚರ್ಚೆ ಮೂಲ ಬೊಚ್ಚಿ ಎಂಕ್ಲೆಗೆ ಈ ಕೊರೋನಾ ಪನ್ಪುನ ಸೀಕು ದೂರ ಆಗೋದು ಅವೆರ್ದಾದ ಮಾತ ಅಂಗಡಿಗೆ ಬೋದು ರಿಕ್ಷಾ ದಕ್ಕಲನ್ನ ಕೈ ತಡೆಬೋದು ಟೆಂಪೋ ದಕ್ಕಲನ್ನ ಕೈ ತಡೆಬೋದು ಕಾರ್ ದಕ್ಕಲನ್ನ ಕೈ ತಡೆಬೋದು ಇನ್ನು ಎಂಕ್ಲೆ ನಿಖಲು 1 ಗಂಟೆಗೆ ವಾ ವ್ಯಾಪಾರವನ್ನ ಪೂರ ತಟಸ್ಥ 1 ಗಂಟೆಗೆ ಬಂದ್ ಮಲ್ಪೋಡು 25 ತಾರೀಕು ಮುಟ್ಟ ಬಂದ್ ಮಲ್ಪೋಡು ಬಂದದೆ ಎಂಕ್ಲು ಮಾತಾಡಲ್ಲ ಕೈ ಜೋಡಿಸಾದ ಎಂಕ್ಲು ವಿನಂತಿ ಮಲ್ದ ಮಾತೆರ್ಲ ಸಹಕಾರ ಕೊರೊಂದುಲ್ಲೆ ಅಂಚಾದ ಪುನಗ ಮಾಧ್ಯಮದ ಮುಖಾಂತರ ಗುಡೋರ ಎಂಕ್ಲು ಪನ್ನೇರು ಇಚ್ಛೆ ಪಡೆಪ ಮಾತೆರ್ಲ ಸ್ವ ಇಚ್ಛೆಡು ಮಾಸ್ಕ್ ಪಾಡ್ದು ಜನಕುಲು ನಡಪೋಡು ಮಾಸ್ಕ್ ಪಾಡ್ದು ಪಾತೆರೋಡು ಅಂತರನು ದಿವನೋಡು ಐದು ಒಕ್ಕ ಓಲ್ಲ ಗುಂಪು ಸಂಘ ಸಂಸ್ಥೆದಕ್ಕಲು ಬುದ್ಧಿ ಪಂಡ್ಕುನಕ್ಕೆಲ್ಲ ಒಂಥ ಜಾಗ್ರತೆ ಅವಡು ಸಂಘ ಸಂಸ್ಥೆದಕ್ಕೆಲ್ಲ ಓಲ್ಲ ಗೊಬ್ಬಂದೆ ಪತ್ತಂದೆ ದೂರ ಇದ್ದಿದ್ದು ಇನ್ನಕ್ಕೊಂಜಿ ಸಹಕಾರ ಮಲ್ಪೋಡು ಪಂಡದು ಕೈ ಜೋಡಿಸೋದು ವಿನಂತಿ ಮಲ್ತೊಂದು. ಕೊರೋನಾ ನಿಯಂತ್ರಣಕ್ಕೆ ಬೋಡಾದು ಆಯ್ನಾತ್ ಅನಗತ್ಯ ಸಂಚಾರನ ನಿಯಂತ್ರಣ ಮನ್ಪುನ ದೃಷ್ಟಿಡು ಮಧ್ಯಾಹ್ನ 1 ಗಂಟೆಡ್ದು ಬೊಕ್ಕ ಮಾತಾ ಅಂಗಡಿದಕ್ಕಳು ಬಂದ್ ಮಲ್ತದ್ದು ಸಹಕಾರ ಕೊರಿಯರೆ ಒಪ್ಪಿದರು ಪಂಡದು ಉಳ್ಳಾಲ ನಗರಸಭಾ ಸದಸ್ಯರು ಗೀತಾಬಾಯಿ ತೆರಿಪಾಯರು. ಮಹಾಮಾರಿ ಎಂಬ ಒಂದು ಪಿಡುಗಿನಲ್ಲಿ ಎಲ್ಲ ಜನರು ಸಾಯ್ತಾ ಇದ್ದಾರೆ. ಆ ಒಂದು ಕಾರಣದಿಂದಾಗಿ ನಮ್ಮ ಊರಾದ ತೊಕ್ಕೋಟಿನ ಸೇಫ್ಟಿ ಮಾಡಲಿಕ್ಕೆ ಬೇಕಾಗಿ ನಾವು ಎಲ್ಲರೂ ಕ್ಲಬ್ಬಿನವರು ಹಾಗೂ ಜನರೆಲ್ಲ ಸೇರಿ ಕೈ ಜೋಡಿಸಿಕೊಂಡು ಮನೆಗೆ ಅಂಗಡಿಗೆ ಹೋಗಿ ಅಂಗಡಿಗಳನ್ನು ಬಂದ್ ಮಾಡಬೇಕು, ಸಹಕಾರ ಕೊಡಬೇಕಂತ ನಾವು ಜನರಲ್ಲಿ ವಿನಂತಿ ಮಾಡಿದ್ದೇವೆ. ಅದೇ ಪ್ರಕಾರ ಎಲ್ಲ ಜನರು ಕೂಡ ನಮಗೆ ಸಹಕಾರ ಕೊಟ್ಟಿದ್ದೇವೆ. ಈ ಒಂದು ಕರೋನಾ ಪೀಡಿತದಿಂದ ಎಲ್ಲರೂ ತತ್ತರಿಸಿ ಹೋಗಿದ್ದಾರೆ. ನಮ್ಮ ಈ ಊರನ್ನು ಸೇಫ್ಟಿ ಮಾಡಲಿಕ್ಕೋಸ್ಕರ ನಮ್ಮ ಎಲ್ಲ ಸಂಘ ಸಂಸ್ಥೆಯವರು ಕೈ ಜೋಡಿಸಿಕೊಂಡು ನಮಗೆ ಒಂದು ಒಳ್ಳೆಯ ಒಂದು ಸಹಕಾರ ಕೂಡ ಸಿಕ್ಕಿದೆ. ಇದನ್ನು ಈ ನಿಟ್ಟಿನಲ್ಲಿ ನಾವು ಈ ಕೆಲಸ ಮಾಡ್ತಾ ಇದ್ದೇವೆ. ರಾಷ್ಟ್ರೀಯ ಸ್ವಯಂ ಸೇವಕ ಸಂಘದ ಪ್ರಮುಖರು ಸೂರಜ್, ವಿಜಯ್ ಪಂಡಿತ್ ಹೌಸ್, ಕಮಲಾಕ್ಷ, ತೊಕ್ಕೋಟು ಒಳಪೇಟದ ನಿತ್ಯಾನಂದ ಯುವಕ ಮಂಡಲ, ABC ತೊಕ್ಕೋಟು, ವೆಲ್ಕಮ್ ತೊಕ್ಕೋಟು, ಜಗತ್ ಫ್ರೆಂಡ್ ಸರ್ಕಲ್, ಸನ್ಶೈನ್ ತೊಕ್ಕೋಟು,
ಸಂಘಟನೆದ ಪ್ರಮುಖರು ಈ ಪೊರ್ತು ಒಟ್ಟಿಗೆ ಇತ್ತೇರು.